那个不对了，我上班一身高会先，是老板上。ಓದೇ ಅಧೂರ ಓ ಜೊತೆಗಾರ. ಬುಲ್ತಿ ಬುಲ್ತೀರಿ ಬುಲ್ತೀರಿ ಬುಲ್ತೀರಿ. ಹಾಂ ಅಬ್ಬಾ, ಏ बोलता ಚೈತ್ರ. क्या रे आपको तकलीफ हो? क्या तकलीफ है तेरे को? हाँ? क्या चाहिए रे तू? तेरे को दुनिया चाहिए रे? आपको उतना ही बात आता है, ज्यादा मत बोल. ಬಾ ಅಂಚ ಮಾತ ಮಾತಾಡ್ನಕ್ಕೆ ಬಂದ ನಾವು. ಒಂಜಿ 10 ಕೆಜಿ ಬಸಾಲೆ ಬೇರೆಗ್ ಅರೆಗೆ ಬುಡಿಗೆ ನೇತ ಉಲೈಡೆ ಮಲ್ತಿನತ್ತ. ಚೈತು ಬಿದಾಡ್ನಿ ಪೋದೆ ಪೋದೆ ಬಿದ. ಹಾಕ್ಲಿಗ ಲೇಟ್ ನನಗೆ ಪೋಯಾರೆ. ಬಾಯ್ ಆಯ್ನಾತ್, ಬೇಗ ಬಾ, ಆದಷ್ಟು ಬೇಗ ಬಾ. ಹೊರಡುದಿಲ್ಲ ಅವರೆಲ್ಲಿ? ಹೊರಡಿ ಮಾರೆ, ಹೊರಡಿ ಮಾರೆ. ಹಾಂ, ನಿಮಗೆ ತೊಂದರೆ ಇಲ್ಲ, ನೀವು ಮೇಲನೆ ಹೋಗ್ಬೋದು. ಇವರಿಗೆ ಲೇಟ್ ಆಯ್ತಂತೆ. ಓದೇ ಅಧೂರ ಓ ಜೊತೆಗಾರ ಪದ್ಯ. ಕಬಾಬ್ ಸುಂದರಿ ಚಾಪರ್ಯನಾ? ಕಬಾಬ್ ಸುಂದರಿ ಚಾಪರ್ಯನಾ? ಲೇತಾತೆ ಲೇತಾತೆ ಲೇತಾತೆ. ಆನ ಬುದ ಬಾ ಎಂಚಿನ ಬುಲಿಪೋತಾನೆ ಅವಳು. ಚಂಡಿ ಇಡೀ ಚಂಡಿ ಬುಲ್ತು ಬುಲ್ತದು. ಮಾಮ ಅವಳು ರೂಮ್ ಪೂರ ಚಂಡಿ ಆತನೆ. ಬುಲ್ತುದು ಬುಲ್ತುದು ಫುಲ್ ಚಂಡಿ ಆತನ. ಚೈತ್ರ ಭಯಂಕರ ಬುಲ್ತಲ್ಲ ಅವಳು. ಬರ್ಪುಜಿನ್ ನಿಕಲಾಂಟಿ. ಇತ್ತ ಬುಲಿಪು ಯಾ ಯಾನ್ ಬುಲಿಪುನಿ? ಅದೇ ಫುಲ್ ಚಂಡಿ, ಫುಲ್ ಚಂಡಿ ಮಾರ್ರೆ. ಸೀರೆ ಪೋದು ಉನ್ಗೌಡ ಅಪ್ಪ. ನಾನು ಪೋಮೆ ಕೊಡಕಲ್ ಹೋಗ್ಜಾನಿ. ಪೋ ಕೊಡಕಲ್ಗೆ ಪೋರಿ ಪೋರಿ. ತಿಗ ವ್ಯಾಪಾರ ಪರ್ ನಾನರ ವ್ಯಾಪಾರ ಪರ್ ಯಾನ್ ಬರೋಡಿಗೇನ ಯಾನ್ ಬರ್ಪೆ ಯಾನ್ ಏಪಲ ಒಂದು ಪೆ ಬಿರಿಯಾನಿ. ಮಲ್ತಿದ್ದೀರಾ? ಮಂತಿ ಕೊಡು. ಯಾನ್ ಎಲ್ಲರ್ಬೆ ಎಲ್ಲ ಎಲ್ಲ ಕಾಂಡರ್ಪೆ. అవునా? పోయేస్తానమ్మా, పోయేత ಆರ್ನಾಡಿ ಕಾಂಡೆ ಎಲ್ಲ ಕಾಂಡೆ ಪೋಯಿ ಮುರಾಣಿ ಬತ್ತೀನಿ ನೆನಪುಂಡು. ಅವಿ ತಿಗ್ಗ ಬೈ. ಸ್ವಾತಂತ್ರ್ಯದಲ್ಲೇ ತೋರ್ಕ ಭಾರಿ ಅಡ್ಡೆ. ಸ್ವಾತಂತ್ರ್ಯ ತಿಗ್ಲೇಕ ಚೈತ್ರ ಆನಂದ ಜೀವನ್. ಚೈತ್ರ ಸ್ವಾತಂತ್ರ್ಯದಲ್ಲಿ ಬಾಪಿನ. ಏಪ ಆಂಡ್ ರಾಜಂಡ ಏಪ ವಾರದ ನಡುವ, ವಾರದ ನಡುವ ಅವು. ಹಾಂ ಹೋಲ್ತಾರ ಅಂದ 6:50 ಅಂತ ಬರ್ಪುಣಿಗೆ ಅದ. ಆರು ಬರ್ಪುಣಿಗೆ ತಾನಿ ಯಾರೇ ಪಾರಂಡಿ ಅವಳು ಚೆನ್ನೈಗೆ ತಾನು ಅವೇ ದಿನ ಬರ್ಪುಣಿಗೆ ಯಾರು ಕಾಂಡ್ಯಾರ ಪರ ಬಯ್ಯಾರ ಪರ ಪಂಡ್ರೆ ಅವು ಬಯ್ಯೇನೆ. ಏ ಬುಲಿಪುನ, ಏ ಚೈತ್ರ ಬುಲಿಪುಣಿ, ಏ ಚೈತ್ರ ಬುಲಿಪುಣಿ, ಏ ಕಣ್ಣು ಗಜ ಬುಡ್ದಿನಿಗೆ ಸ್ಯಾ. ನಮ್ಮ ಪಮ್ಮಿ ಅತ್ತಿಗೆ ಬಿದಾಡ್ನಿ ಇರು ಬುಲಿಪುಚಾರ ಅಂದು ಕೋಡೆ ಹತ್ರ ಓಡಿ ಬಲಿ ಒಂಜಿ ತಿಂಗಳು ತುಂಬ ಹತ್ರ ಬುಲಿಪೋಲೆ ಅದ. ಮೊಗಲೇ ಪೂರ ಮಧ್ಯರಾತ್ರಿ ಎಲ್ಲ ತರ್ಪಣ ಅಡ್ಡೆ ಅಂದ್ಯ. ಮಧ್ಯರಾತ್ರಿ ಎಲ್ಲ ತರ್ಪಣ ಪೂರ ಫ್ರೀ ಅದ. ಬುಲ್ತಿ ಬುಲ್ತೀರಿ ಬುಲ್ತೀರಿ ಬುಲ್ತೀರಿ. ಹಾಂ ಅಬ್ಬಾ ಎಂಜ ಬುಲಿಪಿಯ. ನಾವು ನೀರು ಲಜ್ಜತಮೆ ಬಯ್ಯ ಮೀಯರವು ನೀರು ಗುಲ್ಲೆ ಅದೇ ಆಲೆ ಮಾಡು. ಏ ಚೈತ್ರ ಪೋಪಿನಿಗೆ, ಏ ಚೈತ್ರ. ಹಾಂ ಇಪ್ಪೊಮ್ಮೆ ಇಪ್ಪೊಮ್ಮೆ ಇಪ್ಪ ಇಪ್ಪ. ಪೋ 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 ಏ ಪೋ ಈ ಬರಚ್ಚಿ ಇದೇ ಬರಚ್ಚಿ ಅಣ್ಣ ಈ ಬರಚ್ಚಿ ಈ ಪೋ ಪೋ ಓಡಿ ಸಿದ್ಧಾರ್ಥಗ ಕೊಡಕಲ್ಲಗ ಸಿದ್ಧಾರ್ಥಗ ಏ ಬಲ್ತಾನಿಲ್ಲ ಚೈತ್ರ ಬಲ್ತಾನಿಲ್ಲ ಚೈತ್ರ ಚೈತ್ರ ಬಲ್ತಾನಿಲ್ಲ ದಾನ ದಾನ ಚೈತ್ರ ಬಲ್ತಾನಿಲ್ಲ ಚೈತ್ರ ಬುಲಿ ಚೈತ್ರ ಅಕ್ಕ ಬುಲಿ ತಂದುಲ್ಲೆ ತೂಲೆ ದಲ್ಲ ಆಪಣ ದಂಡ ಐತಾರಗ ಇಂಚ ಆಪಣ ತೂಲೆ ಹಾಂ ಹ್ಯಾಶ್ಟ್ಯಾಗ್ ಸಾರಿ ಹ್ಯಾಶ್ಟ್ಯಾಗ್ ಹತ್ತೊಂದು ಸ್ಯಾಡ್ ರಿಯಾಕ್ಟ್ ಫಾರ್ ಚೈತ್ರ ಪೊಯ್ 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 ಆಯ್ ಪೋವಿ ಪೊಯ್ ಪೊಯ್ ಟಾಟಾ ಬೈ ಹಾಂ ಆವೆ ಆವೆ ಮಾಮಿ ಓಕೆ ಓಕೆ ಪೋಬಿನಾ ಟಾಟಾ ಅರಡೆ ಕೇಂದ್ರಲ್ಲೇ ಅವೇ ಬೈ ಈಗ ಅಣ್ಣರ ಬಲ್ಲೆರ ಪ್ರಿಯಾನ ಗೆಂಚಿ ಆಗ ಬಾಯ್ ಬಾಯ್ ಹಾಂ ಪೋ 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 ಲೇಟ್ ಅನ್ನಕ್ಲಾಗಿ ಪೋ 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 ಏ ಬಡುಗನ್ಲೆ ಏ ದನು ಬಡುಗನೆ ಗಿಡಪ್ಪಗ ಪೋ ಪೋ ಇಲ್ಲ ಪೋ ಇವ ಪೋ ಪೋ ಟಾಟಾ ಪೋ ಟಾಟಾ ಅಂಪು ಚಪ್ಪಾಲ್ ಬರ್ಚಮ್ಮ ಪೂರಿಕ್ ಚಪ್ಪಲ್ ಅಲ್ಲ ಅಮ್ಮ ಏ ಚೈತ್ರ ಬುಲಿ ಪುಣ್ಯ ಏ ಬ್ಯಾಗ್ ಉಂಡಿದೆ ಏರ್ಗೊನೆ ದಾಲ ಬಾಕಿ ಅದು ಜೊತೆ ಹೋಲುಂಡು ಮಾತ ಪತ್ತೊಂಬ ಆತ ಮಾರದಿ ನನ್ನ ಈ ಡೇಟ್ ಕಾಲ್ ಅಂತ ನಾವು ಒಂಜಿ ಬಾಕಿ ಆತನ ಅಂಡ್ರೇಜ್ ಅದ ಹಾಂ ಮಕ್ಕುಟ್ಲಾಟ ಮಾತಾಡ್ಬಿಡಿ ನನ್ನ ಈ ಡೇಟ್ ಏನಂದು ನಾವು ಒಂಜಿ ಬಾಕಿ ಆತನ ಐಡು ದುಂಬಿ ಯಾಪ ಹೆಂಗಿತ್ತೆ ವರ್ಕ್ ಕೆಜಿ ಕುಡ್ಲಾಗ ಬರ್ಪಿನ ಬರ್ರಂಡು ತೂಕ ಒಂದಿನ ಬರ್ಪ ಆ ತಲಪಾಡಿದ ಬಸಾಲೆ ಫುಲ್ ಫೇಮಸ್ ಆತನ ಮೂಲು ದಾದ ಅನ್ಪುಣಿತ್ತೆ ತಲಪಾಡಿದ ಬಸಾಲೆ ಈತ ಬಂಡೆರ ಅರ್ಧ ಬೇಯ್ತು ದುಪ್ಪು ನನ್ನ ಬೋದು ಬಿಸಾಲೆಗೆ ವಾಡ್ನ ಅಂಡ ಎಂಗ್ಲ ಅಂಜನೆ ಗಾಡಿ ಬಸಾಲೆಲ್ಲ ಬುಲೆಪ್ಪ ಇರೇ ಬೋಡ ಒಂಜಿ 10 ಕೆಜಿ ಬಸಾಲೆ ಬೇರೆಗು ಅರೆಗೆ ಬೋಡಿಗೆ ನೇತ ಉಲೈಡೆ ಮಲ್ತಿನತ್ತ ಹೆಂಗ್ ಬರ್ಚಿ ಆರೆಗುರ್ಲೆ ಬೇರೆಗೆ ನೇ ಮಾಮಿ ಮೂಲಿ ಏರೆ ಮೂಲೆ ಕೋರಿ ಏರು ಆಸೆ ಉಂಡು ಎಂಕ್ಲೆ ಬರ್ಚಿಂದ ಹೀರೋದಲ್ಲ ಎಂಕ್ಲೆ ಮೂಲೆ ಕೋರಿ ಮುಗಿಯೇರನೇ ಟೈಮ್ ಉಂಟು ಅವು ಬೇರೆ ಕೊನಾಯ್ತನ ಅವ ಈ ಗಜ್ಜಿ ಬಿಡ್ದೇನೆ ಐಗ ಮುಳ ಮುಟ್ಟಾಲೆ ಗಜ್ಜಿ ಅವಂಚನೆ ಐಗ ಮುಳ ಮುಟ್ಟಾಲೆ ಅದು ಏನು ಅಂತಾರೆ ಏನು ನಾಡೋಡ ಕೊನೋದು ಬುರ್ಚಿ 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 ಕೊನ್ಲೆ ಕೊನ್ಲೆ ಯಾವ ಯಾವ ಬುರ್ಚಿ ಅವು ಕೊನ್ಲೆ ಅವು ಕೊನ್ಲೆ ಅವು ಕೊನ್ಲೆ ಇರು ಕಚ್ ಪನ್ಪ್ಲೆ ಬೋದು ಆವ್ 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 ಕಬಾಬ್ ಸುಂದರಿ ಬುರ್ಚಿ ಅಂದ ಅಂದ ಆಂಡ ಕೊನು ಹೊಲಿ ಮಗ ಗಾಡಿ ಓಲಿತ್ತೇನೆ ಮೂಲೆ ಇತ್ತನ ಮಾಮು ಗಾಡಿ ಓಲಿತ್ತನ ಗಾಡಿ ಓಲ ಕುಡ್ಲಾಡತ್ತೆ ಅಂಚ ಬಂದ ಉಲ್ಲಲ್ಲ ಕುಲ್ದೆ ಜಾಸ್ತಿ ಇತ್ತೆ ಬೋಪಿನ ಇಜ್ಜತಿ ಯಾಪಾನ್ಲ ಹೊರ ಬೋಪಿನ ಈ ಬರ್ಸಾಗ ಭಯಂಕರ ಕೆಸರ್ ಐಕ್ ಓನ್ಲ ಒಂದೆತ್ತ ಈ ಪನೆತ್ತ ಮೀನಿಂದು ಕೊನತ ಹೊರಡತ್ತೆ ಮಣ್ಣು ಅಂದ ಐತನೇ ಅವಡ ಅವು ಕೋರೆ ಐಕೆ ಒಂಜಿ ಗಾಡಿ ಮನ್ಪೊಡ ಅವನ ಕನ್ನ ಹೊಡೋದು ಆನ್ಲೈನ್ ಏರು ಹಾಂ ಡಿಕ್ಕಿಡಿಗುಲ್ಲ ಡಿಕ್ಕಿಡಿ ಬಾಟ್ಲೆ ಈ ಎಂಜಿನಮ್ಮೆ ಪೋಪನಾ ಅಕಲೊಟ್ಟಿಗೆ ಬಾಯ್ ಪೋಪ ಪೋಪನ ಟಾಟಾ ಟಾಟಾ ಅಂತನಾ ಆಂಟಿಗೆ ಟಾಟಾ ಆಂಟಿ ಬನ್ ಓಡೆ ಹಾಂ ಬಾಯ್ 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 ಹಾಂ ಬಾಯ್ ಏ ಚೈತ್ರ ಬುಲಿಪುಣಿಯ ಏ ಟಾಟಾ ಟಾಟಾ ದೊಡ್ಡಾಗಿ ಕಿಶ್ಕೊಲ್ಲ kiss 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 ನ ಮೂಲಂಜಿ ಮೂಲಂಜಿ ಕಿಸ್ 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 ಪೂರ plain kiss plain kiss tata bye ನ ಮೂಲ ಮಕ್ಕಳೇ ಮಾತಂಜಿ ಪ್ಲೇನ್ ಕಿಸ್ ಪ್ಲೇನ್ ಕಿಸ್ ಅಲ್ಲ ಬರ್ಚಿ ಬರ್ಚಿ ಬರ್ವಾ ಟಾಟಾ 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 ಬಾಬಾ ಅಕ್ಕ ಟಾಟಾ ಅಕ್ಕ ಪೂರ ಪೋಯಿರತೆ ಪೂರ ಪೋಯಿರು ನಮ್ಮ ಮನೆ ಬಾಕಿ ಓ ಗಾಯ್ಸ್ ಮಾತ ಪೋಯಿರು ಯಾಲ್ನ ಪೂರ್ವಿಕಲ ಮಾತ್ರ ಬಾಕಿ ಆಯ್ನಿ ಪೂರಾ ಪೋಯಿರು ಬಿನ್ನೇರು ನಕ್ಲು ಬತ್ತಿ ನಕ್ಲು ಪೂರಾ ಪೋಯಿರು ಅದೇ ಪೂರಾ ಪೋಯಿರು ನಮ್ಮ ದಾದ ಮನ್ಪುಣು ಯಾನ್ ಏತು ಬುಲ್ತೇನೆ ಅವಳು ಕಂಡ ಹೊಟ್ಟೆ ಬುಲ್ತೇನೆ ಓಪನ್ ಇಟ್ಟಿತ್ತೆ ಓಪನ್ ಇಟ್ಟಿತ್ತೆ ಈಗ ಬಸಲದ ಮಾಲೆ ಆಟ ನಮ್ಮ ನಮ್ಮ ಪುಣ್ಯಕೋಟಿಯ ಚಿರಯುವಕ ನಮ್ಮ ಅಭಿಷೇಕ್ ರವರಿಗೆ ಮದುವೆ ಸಮಾರಂಭವು ನಡೆಯಲಿದ್ದು ಅವರಿಗೆ ಸ್ವಯಂವರ ಮಾಡಲು ಹುಡುಗಿಯನ್ನು ಹುಡುಕ್ತಾ ಇದ್ದೇವೆ ನಾವು. ಕುರುಮಾರೆ ಬಸವ ಕುರುಮಾರೆ ಇನ್ನೊಬ್ಬ ಕುಖ್ಯಾತ ಕುಖ್ಯಾತ ಕಲ್ಲ ಇನ್ನೊಬ್ಬ ಕುಖ್ಯಾತ ಕುಸಾಲೆ ಎಂಬ ಅದೇ ಶಾಲೆಗೆ ಹೋಗಿ ನಮಸ್ತೆ ಈ ಇಂಚಿನ ಆರ್ಡರ್ ಮೂರು ಬಾರ್ದು ಎದುರು ಬ್ಯಾಗ್ ತ ಕೈ ಹಾಪುಡು ಬೊಕ ದಾಯ್ತ ಕಜಿಪು ಕಮೆಂಟ್ ಅಂತ ಬಂದ್ಲೆ ದೈತ ಗಜಿಪತ್ತು ಕೋರ್ದ ಗಜಿಪು ದಾಯ್ತ ಕಜಿಪು ಕಮೆಂಟ್ ಅಂತ ಬಂದ್ಲೆ ಅದೇ ಒಂಜಿ 10,000 ಲೈಕ್ ಅನ್ಪುಲೆ ಮೇಲ್ 100 ಕೋಟಿ ಜಲ 100 ಕೋಟಿ ಕೋರಿ ಮೂರ್ಬೆ ಮಾರ್ರೆ ಆತ ಓಲಾಂಡ ತಿಕ್ಕು ಅಂಗಡಿ ಆ ಪೂರ ನಿಂಡ ನಿಂಡು 100 ಕೋಟಿ ಕೋರಿ ಬಣ್ಣೆಲ್ಲ ಅವಳ ಇಮ್ಮೇಲೆ ಕಾಸು ಕೊಡ್ಬೇಡಿಗೆ ಆತ ಬೇಗ ಅಡ್ಲ ಬೇಗ ಅಂತ ಬಿಡ್ಲಿ ಇಮ್ಮೇಲೆ ಕಾಸು ಕೊಡ್ಬೇಡಿಗೆ 100 ಕಿಲೋ ಕೋರಿ ಇಮ್ಮೇಲೆ ಮೂರು ಬೇಡಿಗೆ 20,000 ಲೈಕ್ಸ್ ಬರ್ತದ 100 ಕೋಟಿ ಕೋರಿ ಮೂರು ದೋರೊಟ್ಟಿಗೆ ಹೇಗೆ ಅಂದೇ ಬಸಲೆ ಅವು ಬೊಡೆದಿನ ಕಡಪುರನೆಗೆ ದಿಕ್ಕನ ಗಿಫ್ಟ್ ಬೊಡೆದಿನ ಕಡಪುರನೆ ಕೊಂಚ ಗಿಫ್ಟ್ ದಿಕ್ಕನೆ ಬೊಡೆದಿನ ಕಡಪುರನೆ ಗಿಫ್ಟ್ ಅವು ಅಲ್ಪ ತಲಪಾರಿದ ಅವ ಅಕ್ಕ ಕೊರ್ನಿ ನೇಮ್ಮ ಅಮ್ಮೋಲೆ ವೇರ್ is the mummy ಬಸಲೆ ಇಸ್ತ ಕಸಲೆ ಇಸ್ತ ಕಸಲೆ ಇಂದೆ ಬಸಲೆ ಅವ ಅಕ್ಕಲು ತಲಪಾರಿದ ಕಾಣ ಇದ್ದಾನೆ ಪೂರ ಪಟ್ಟನೆ ಅಕ್ಲಿ ಅಕ್ಕಲಿಗೊಂತೆ ನಿಕ್ಕೊಂತೆ ಯತೀಸಣ್ಣನವರು ಇಲ್ಲಿಗೆ ಆಗಮಿಸುವುದಕ್ಕೆ ನಿಮಗೆ ಧನ್ಯವಾದಗಳು. ಅಪರೂಪದ ಮುತ್ತು. ಹೊಸತ್ತೊಂದು ಮಗು ಬಂದಿದೆ ಇಲ್ಲಿ. ಹೊಸತ್ತೊಂದು ಮಗುವ? ಹೊಸತ್ತೊಂದು ಮಗುವ ನೀನು? ನೀನು ಹೊಸತ್ತು ಮಗುವ? ಹೌದಾ? ನಿನ್ನ ಹೆಸರೆಂತ? ಹೆಸರು ಕುದರಿಂಜ ಬಲೆ ಬಾಲೆದ ಈತ ಪೂರ್ತಿ ಪುದರ್ ಗೊತ್ತಿಜ ಬಾಲೆ ಲಹನ್ವಿ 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 ವಾ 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 ಈಗ ಆಗಲ ರಿಕ್ಷಾ ಬನ್ನಿ ರಿಕ್ಷಾ ಬಂದಿತ್ತು ಏರ್ಲೆ ತಂಬ ಮಿನಿ ನಾನೇ ದೂರ ಪೈ ಈ ದೂರ ಬೋಪಿನಿ ನಾನ ಎರಡು ಜನ ತಂಬ ಇಜ್ಜಾರತ್ತ ನನ್ನ ಏರ್ ನೊಟ್ಟಿ ಬೋಪ ಏರ್ ನೊಟ್ಟಿ ಬೋಪ ಮೇ ಅವ ನೊಟ್ಟಿಗೆ ಅವಿ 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 ಐನೂರು ಯಾವತಿ ಆ ವಾ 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 ಆವು ಓಕೆ ಮಾತಾ ಬಿನ್ನೇರ್ಲ ಬಿದ್ದಡಿಯರು ಮಾತಾ ಬಿನ್ನೇರ್ಲ ಬಿದ್ದಡಿಯರು ನಾನು ಓಕೆ ಮಾತಾ ಬಿನ್ನೇರ್ಲ ಬಿದ್ದಡಿಯರು ಇನ್ನು ಏರ್ಲ ಕುಲ್ಲು ನಾಕ್ಲಿ ಜಾ ನಿಕ್ಲ ಕುಲ್ಲೆ ನಿಕ್ಲೆ ಆಪಲ ಕುಲ್ಲು ಜಾರದ ನಿಕ್ಲ ಕುಲ್ಲೆ. ಎಗಲತೆ ಅವಳು ಮಲ್ಲ ಎಲ್ಲ ಇಜ್ಜಾರ ಇಲ್ಲ ಬಾಕ್ಲಾರ್ದು ಅಂದೆ ಇತ್ತ ಗುಲ್ಲೆ ಎದು ಸರ ಕುಲ್ಲುನದ ಹಾಂ ಆತಿ ನೇ ರೆಕಾರ್ಡ್ ಅಂಡು ನಾನು చాలా చేంజెస్ అని పెరಜ್ಜಿ ಕೇಸ್ ಪಾಡ್ನಲ್ ನಡಪುಂಡು. ಹಾಂ ನನ್ನ ಕುಲ್ಲಲ್ಲಿ ನನ್ನ ದುಂಬುದಲಕ ಅಂಚ ಪ್ರಾಬ್ಲಮ್ ಉಂಡು ಇಂಚ ಪ್ರಾಬ್ಲಮ್ ಉಂಡು ಒಂದು ಅಲಜ್ಜಿ. ಹಾಂ ಬೋಡ ಬೀಗ ಯಾಂದ ಎತ್ತುಕೊರ್ಪೆ ಮರ್ತಾನ್ರಿ ಬೀಗ ಪಾಡ್ರೆ ಇಲ್ಲಡೆಗೆ ಕುಲ್ಲೆ ಇನಿ ಮಾತಾರಲ್ಲ ಪೋಪನೆ ಇನಿ ಒಂಜಿ ಕುಲ್ಲೆ. ಹಾಂ ಅಲ್ಲೇ ಇತ್ತೆಂಜ ಹಾಂ ಅವಳು ಅಡ್ಡ ವಿಷಯ ಈರ್ ಕುಲ್ಲೆ ಆರ್ ಪೋಯಿರ್ ನನಗೆ ಅರ್ಜಾಲ ಪೋಲೆ ಇಂಚಾನ ಬಾರಿ ಬಂಗ ಇಂಚಾನ ಬಾರಿ ಬಂಗ ಆರು ಬೋಲೆ ಈರ್ ಬೋಲೆ ಅಂಡದು. Okay guys C C camera ಚಡ್ಡಿ ಅವಳು ಆದಿರ್ತ ಈತ ಬಂತೇನೆ ಮತ ಮರ್ರೆ ಅವ ಆಯ ಕಡಪುರ್ನ ಮಾತ್ರ ಎಡಿಟ್ ಅಂತದೆ ಇಂಚಿನ ವರ್ಪುಜಿ ಅಂಚ ರೆಕಾರ್ಡ್ ಅಂದ್ರೆ ಪೂರಲ ವರ್ಪುನದ ಎಂಜಿನ ಎನ್ನೆ ಕಡಪುರ ಬೇಲೆ ತುಂಡು ನಿಕ್ಕೋತುಂಡ ತೂಕುನಿ ಗಾಡಿ ಚೂರು ಬೂರುಂಡು ಬೂರ್ನಿ ಸ್ಕ್ರಾಚ್ ಏತಾವ ಸರಿ ಅಂತಾರೆ ತೂದು ಪಾನ್ ಅವಳು ಕಾಲು ದಿಕ್ಕಿನಿ ತೂಲ ಏತಾವ ಪಾನ ಆಯ್ತಾ ಬೋರ್ಡ್ನೆ ಹೌದು ಜಾರ್ಜ್ ಅವು ಬೈಕ್ ಎಂಜಿನ್ ಅವು ಬ್ರೇಕ್ ಒಂಜಿ ಬಾರ್ತನ ಅಂಚ ಪೂರ್ಣ ಕಟ್ಟಾಯಿ. ಅಪ್ಪನ ತೂಲ ಅವು ಏತುಂದಾತ ಸ್ಕ್ರಾಚ್ ಆದನ ಅಲ್ಲ ಅಲ್ಲ ಅದು ಎದುರದ ಬಂಪ್ ಅದು ಒಂಚೂರು ಕಟ್ಟಾಯಿಲ್ಲ. ಬಲೆ ಅವೇ ನೀವು ಬೋಪಿನ ಇನ್ನಿ ಅವು ಮೂರು ಮರತಾನ ಸರಿ ಅಂತ ತೋರಿದಿನ. ಹಾಂ ಸ್ಕ್ರಾಚ್ ಆದನ ಚಿಕ್ಕಪ್ಪ? ಓ ಸ್ಕ್ರಾಚ್ ಆದನ ದಾದಾ ಅಂడి ದಾದಾ ಸ್ಕ್ರಾಚ್ ಆತನ ತುಯಾರ ಇದು ಅವು ಕಟ್ಟೆ ನಿಂಚ ಅವು ಕಟ್ಟೆ ಬೂರ್ನೆಗೆ ಬೂರ್ನಿ ಇತ್ತೆ ಬರತ್ತು ಮಲ್ಲ ಸ್ಕ್ರಾಚ್ ಆತನ ಇದು ಮಾತ್ರ ಲಕ್ಕದನ ಅದು ಲಕ್ಕ ಗಾಡಿ ಬೂರ್ನಿ ಅಂದಲ್ಲ ಒಂಚೂರು ನಮ್ಮ ಮೂಲ ಒಂಜಿ ಮಲ್ಲ ಸ್ಕ್ರಾಚ್ ಇಂದ ಈಗ ನಾನು ಗಮ್ಮು ಬಾರ್ದು ಅಂತ ನೆಡ್ಡೆ ಗಾಡಿದ ದನಿಕ್ ದಾಲ ಟೆನ್ಷನ್ ಹೆಚ್ಚಿ ಅಮ್ಮೇರು ಅಮ್ಮೇರು ಮಾತ್ರ ಬತ್ತದ ಬಾಲ ದಾಲಕ ತೂ ಒಂದಿಲ್ಲ ದಾಲ ಆವತ್ತ ನಾನು ದಾಲಜಿ ಪಕ್ಕಡೆ ಪ್ರಾಂಕ್ ಅನ್ ಬೆರ್ದಿನ ಮಗಕ್ಕಾಯ್ತ ಗಾಡಿ ದಂದು ಹೆಚ್ಚಿ ಗಾಡಿ ದಂಜಿ ಅಂದೋ ಸ್ಕ್ರಾಚ್ ಇಜ್ಜಿ ಈ ಊಡೆಂಬೆ ಪೂರ್ತಿ ಎಂಕ್ಲಾಂಡ್ ಗ್ಲಾಸ್ ಬಾತೊಂದು ಕೈ ಬತ್ತೆ. ಓಂಡು ಪವಿತೆ ಪವಿತೆ क्यों बोल क्या वो बोले थे पुश करूँगा नहीं करता नहीं करता तभी उनसे मोनिका का सर्च करने के लिए बोल फ्री फायर में। हाँ एन्ना गाड़ी वाला खबर क्या रे आपको तकलीफ हो? क्या तकलीफ है तेरे को? हाँ? क्या चाहिए रे तू तेरे को? दुनिया चाहिए रे? क्या रे क्या क्या? वो देखो उधर ಏ ನರಮಾನ್ಯ ಮಾರ್ರೆ ಒಂಜಿ ಇನ್ನ ಅಮ್ಮೇರು ಅವಳು ಬಾಲದೊಳಗ ಬತ್ತಿನ ಮುಟ್ಟು ಮುಟ್ಟುದು ಒಂದುಲೆ ಓಲಾತನಿ ಓಲಾತಿನಿ ಬಂಡದು ಈ ಒಂಜಿ ಪ್ಯಾಂಡ ಪಾಂಡ ಆದ ಏರ್ ಕಾಸುದಾರು ಯಾನ ಕಾಸುದಾರು ಉಪ್ಪಡು ಮಾರ್ರೆ ಹಾ ಮರಲುಂಟು ದೆತ್ತೋರ್ರೆ ಒಂಜಿ ಸ್ಕ್ರಾಚ್ ಹೊಸ ಗಾಡಿ ದೆತ್ತೋರ್ ಪೆನಿಕ್ ಯಾನ ಅಡೇಗಲ ಅಂಬಿ ಉಜ್ಜಿದ್ ಬಿಡುವೆ ಎಂಚ ಸ್ಕ್ರಾಚ್ ಆತಮೆ ಆನಲ್ಲ ಈ ಒಂಜಿ ಒಂಜಿ ನರಮಾನ್ಯ ಒಂಜಿ ಗಾಡಿ ನ್ಯಾಪಾಲ ಒಂಜಿ ಅನ್ನದ ಜೋಕುಲ್ಲೆಕ ಸಾಂಕೊಡು ಎಂಜ ಜೋಕುಲ್ಲೆಕ ಮೂಲು ಕೂರ ಪಟ್ಟ ಆತುಂಡು ಎಂಜ ಅವಸ್ಥೆ ನಿನ್ನ ಬೊಕ ಈ ಒಂಜಿ ಅಂಚ ತೂಂಡ ನಿಕ್ಕೊಂಜಿ ಎಂದುಪ್ಪುಂಡು ಅವು ಈರ್ನನೆ ಕೈಟ್ ಬಚ್ಚಿನ ಗ್ಲಾಸ್ क्या रे तेरे को तकलीफ हो? लूज आपको उतना ही वर्ड आता है ज्यादा मत बोल. ಅಂಚ ಮಾತ ವಾತಿರ್ನಕ್ ಬಂಗ ಅರ್ಥ ಆಪುಜಿ ಎಂಕ್ ಬಂಗ ಆತ ಮಾತ ಹಿಂದಿ ವಾತಿರ್ನ ಎಂಕ್ ಬಂಗ ಇವಡು ಪೂಪಿನಿ ಉಂತು ಮೇ ಇಲ್ಲ ಇಲ್ಲ ಉಂತು ದಾಯಿ ಎಲ್ಲ ಕಾಂಡೆ ಪೋಲಿ ಕಾಂಡೆ ಕಾಂಡೆ ಬಯ್ಯ ಬಯ್ಯ ಡೀಲ್ ಬಯ್ಯ ಡೀಲ್ ಅಂಬುಗ ಅಂದ್ಮೆ ಉಂತು ಸಂಜೆ ಡೀಲ್ ಉಂಟು ಅಲ್ಲಿ ಮತ್ತೆ ಯಾರಿಗೆ आप 10 लाख के सब्सक्राइबर कर दो तो आज दिन के लिए रुकेंगे ಒಂಜಿ ಕೇಸ್ ಫುಲ್ ಉಂಡು. ಯಾ ಮನಿ ಪೂಜೆ देख माता एंड आंसर जी ए हिंदी में बोलो रे उसको उनते रहे बोलो. आप रुको यार कल सुबह जाना आज के लिए रुको. रुको। कुछ नहीं होता. होता ನಾನು ಕೈದಾದತ್ನೆ ಇಂಕ ಉಂಡು. रुको रुको. ನಾನು ಕೈದಾದತ್ನೆ. कहीं उसको पहले तुम्हारे का मितरने का वो कहीं का स्लिप होने का वो टैटू आने का ಉಂಟು ಮೈ ಏನ ಯೂನಿಫಾರ್ಮ್ ಇಜ್ಜಿ. ಯೂನಿಫಾರ್ಮ್ ದೈ ಯೂನಿಫಾರ್ಮ್ ದೈ ಇಜ್ಜಿನ ಅವಳು ಇನ್ನು ಬೇಲದಲ್ ಪೋಣ ಹಿಂದಿ ಎಲ್ಲ ಕೆಂಪಾಪು. ನಾವು ಮನಲಿಚ್ಚಿ ಒಂಜಿ ದಿನ ಆತ रुको रे रुको उसको बोल. आप रुको यार एक दिन के लिए बात है ना कल छुट्टी कर लो एक दिन को रुको. ಆನ ಹಿಂದಿಗೆ ಈ ಮರ ಕಟ್ಟುವ ಮಗ उसको पास हिंदी में बात करो. ಹಿಂದಿ ಎನ್ನ ಕೂಡ ಬಲಿಪೆ. हाँ? बात करो रे. देखिए देखिए क्या क्या तू कहना ಅನ್ಬನೆ तू कहना ಪಾದಿರಿ ಪಾದಿರಿ ನಿನ್ನೆ ಹಿಂದಿಗೆ ಇಂದ ಬಲಿಪುಂದೆ ಪಾದಿರಿಯಾ. आप जीते तो 10 के सब्सक्राइबर्स होंगे मैं जीता तो 85 के सब्सक्राइबर्स होंगे. हाँ फिर फिर आप मुझे एक सर एमएफसी में पार्टी देना होगा. M F C में हाँ। Okay M F C M F C ಹೊಸ ತಂಗಡಿ M F C उधर हाँ मजिरपल्ला में एक वही होटल के एफ सी का डूब क्या ಗೊತ್ತು ನಾವು M S M F C ನಂಡದು make the K fried F C chicken. ದಾಕನೆ ಅಂಚನೆ ರೆಡಿ ಆತನಲ್ಪ. Make the fried chicken MFC the full form. हाँ आपको देखने का तो नहीं का नाका नाका तू इलाका नहीं है आप देखने की तरह हाँ नहीं है वो. देखने के तरह नहीं आप भयंकर है। आप क्या बटलर हिंदी बात कर रहे हैं? हाँ मैं मुझे बटलर हिंदी बात करने है वो because because नहीं वो क्या मुझे नहीं आता है। हाँ, मुझे नहीं आता है हिंदी. उसके लिए बटलर इंग्लिश बात करने की क्या जरूरत? इंग्लिश नहीं है ना यार हिंदी है ना. हिंदी में बटलर हिंदी बात बात करने में क्या? बटलर हिंदी बात करने को आपको समझना आता है ना. लेकिन बटलर हिंदी किसी को भी समझ में नहीं आती. किसी का भी नहीं चाहिए. तेरे को आती है ना? हाँ, मुझे भी नहीं तेरे आती को बटलर समझ इंग्लिश हिंदी. हाँ? मुझे बटलर हिंदी नहीं आती मुझे प्योर हिंदी आती. फिर आपको चाइनीज आता है ना? Fuel Chinese Chinese में बोलो. नहीं वो बटलर चाइनीज है. वही ए बटलर चाइनीज है. ऐसे बोलो तो आप बात करो चाइनीज में. 啊，真的说嘛，真什么怎么还什么是吧？ change 我上班上一个上位站上站。 चा चा चा. ಮಗಾಗ ಇತ್ತ ಡೌಟ್ ಅಂಡ್ ಚೈನೀಸ್ ಅಂದ ಅತ್ತ ಡೌಟ್ ಅಂಡ್ ಅಂದ那个不对了，我上班也先搞会先，是老板上。ಇಲ್ಲ ನೀ ಗೊತ್ತೇ ಇಜ್ಜು. ಗೊತ್ತಾಯ್ತು ದಾದಾ ಬನ್ನಿ ಗೊತ್ತಾನೆ ಎಂಗಲೆ ದಾದಾ ಮಾಲುಂಡು ಎಂಚಿನ ಡೈಲಾಗ್ ಮಾರಾಯನ. ಬಯ್ಯಾಗ ಮಾಲುಂಡು ಬಲ ಪರ್ಕ ಚೈನೀಸ್ ಬಂಡಿನ గాని ನಿನ್ನೆಡ್ದು ಏ ಮಲ್ಲಂದು ಅಂದ ನಿನ್ನೆಡ್ದು ಮಲ್ಲಂದು ಅಯ್ಯ. ಓ ಪುಣ್ಯಕೋಟಿಕ ಡಾನಿ ಅಭಿಷೇಕ್. ಮಡ್ವಕ್ಕ ಡಾನೆ. ओ रजना डॉन है और ಆ ಬಂದರು. हाँ, बंदर. ಆ ಬಂದರ್ ಕೆ ಬಂದರು, ಡಬಲ್ ಬಂದರು. बंदर के बंदर. तेरा टीचर ने बोला था कि तू स्कूल में बिल्ली के तरह बैठ. ಆ ಸ್ಟಾರ್ಟ್ ಮಾಡ್ತು ರೇಸ್ ಮಾತ ಕೊಡ್ದಾನ ಅವ್ರ. ಬಿಲ್ಲಿನೇ ಅಪ್ಪು ಶೇರೆ. ಅಪ್ಪು ಬಿಲ್ಲಿನೇ, ಅಪ್ಪು ಶೇರೆ. ಮತ್ತೆ ಇನ್ನ ಕೊನದ ಆತಿತ್ತು. ಧರ್ಮಕ್ಕೆ ದಿಕ್ಕರಂದ್ರೆ ರೇಸ್ ಕೊರ್ಪಣೆ ಮಗ. ಹಾ, ಪೆಟ್ರೋಲ್ 140 ರೂಪಾಯಿ ಆತಂడి, ರೇಸ್ ಕೊರ್ಪೆ. ಅಮ್ಮೇರ್ ನಾಡದಾನೆ. ಅವ ಅಮ್ಮೇರ್ದ. ಪೆಟ್ರೋಲ್ ಅಮ್ಮೇರ್ ಇಲ್ಲ, ರೆಡಿ ಅನ್ಪುಣ ಆమె ಉಂತು ಜತ ಅಪಗ ಇತ್ತ ಅಂಜನೆ ಲವ್ ಆಯ್ಬಕ ಮಾತ ಉಂತುನೇ ಇಜ್ಜಾರ್ ನಿಕ್ಲು ಹೆಂಗ್ ಗೊತ್ತುಂಡು. ಹಾ, ಆಯಂಜಿ. తెలివిని. ಆಯ ಲವ್ ಆಯ್ಬಕ ಉಂಡದ ಉಂತುನೇ ಇಜ್ಜಿ. ಲವ್ ಲಾತ್ತದನು, ಲವ್ ಲಾತ್ತದನು ಬೈಕ್ ಬತ್ತಿ ಒಕ್ಕ ಲವ್ ಇತ್ತು ನನಗೆ ಗೊತ್ತಂಡ. ಲವ್ ದುಂಬಲ ಇತ್ತು, ಇತ್ತಲ್ಲ ಉಂಟು ಮಲ್ಲ ಇಸ್ತಾದ. ಬೈಕ್ ಬತ್ತಿ ಬೊಕ ಜಾವನೆ ಉಂತುನೇ ಇಜ್ಜಿ. ಪಂಡ ಗೊಂಜಿ ಉಂದು ಪಂಡ ಒಂಜಿ ಸ್ಟ್ಯಾಂಡರ್ಡ್ ಗೊತ್ತಂಡ. ಬೈಕ್ ಬತ್ತಿ ಒಕ್ಕ ನಾವು ಮಾತ ಇಂಚ ಮಾತ ಉಂತೆರ ಬಲ್ಲಿ ನಾವು ಪೋಡು. ಬೈಕ್ ಇಜ್ಜಾನೆ ನಮಕ್ ದಾಲ ಅನ್ಪೇರ ಆಪುಜಿ ದಾಂಡ. ಅವ್ರಿಗೆ ಟಿಕ್ ಟಾಕ್ ಅಂಚನೆ ಬೈಕ್ ಮರಲಾತೆ ಕೆ ಟಿ ಎಂ ಬೈಕ್. ಎಂತ ಪೋಂಡಲ ಮಲ್ಲಿ. ಹ? ಈ ಬಸ್ ಆರ್ ಮೊದಲು ಇಲ್ಲ. ಬಸ್ ಬರ್ಪುಜಿನೆ ಬಸ್. ಎನ್ನ ಬೈಕ್ ಫೋನ್ ಉಂಟು. ನಾನು ಬುಡ್ದಲೆ. ಬುಡ್ಲೆ ಬುಡ್ಲೆ ಕುಲ್ಲೊಚ್ಚೆ. ಅಂಚನೆ ಇಂಪ ಬಂದು. ನಾ ಕಾಣುತ್ತೋರ್ವಿ. ಆಯ್ ಕತ್ತಲೆ ಬರ್ವಿ. ಕತ್ತ ಬರ ಬೋದು ಬಲ. ಬುಡ್ದು ಕತ್ತಲೆ ಬರ್ವಿ. ಅಂದ ಮೇ ಬೋದು ಬಲ ಮೇ ಬುರ್ದು ಬಲ ಬಲ ಮೇ ಅಂದ ಮೇ ಬುರ್ದು ಬಲ. ಪಂಚ ಪೋಪಣ ಮೇರೆ ಬಸ್ ಇಟ್ಟು ಹೋಗ್ತೇನೆ. ಆರು ಪೋಪು ಸರಿಯಾ ಈ ಪೋಮೆ ಆತೆ ಬಯಾಯಿ ರಡ್ಡು ಬಯಾಯಿ. ಹೋ ಓಕೆ ಫ್ರೆಂಡ್ಸ್, ನಮ್ಮ ಚೈತ್ರನು ಅತ್ತಿಗೆನು ಮಾತೆರೆಲ್ಲ ಕಡಪುಡ್ದಾಂಡು ಸಮ್ಮನ ಆಲ್ಮೋಸ್ಟ್ ಬಿನ್ನೇರು ಪೂರ ಪೋದಾಂಡು. ನನ್ನ ನಮನೆ ನಮನೆ ಬಾಕಿ. ಅಂಚ ಸಮ್ಮನ ಮಾರಿ ಗೌಜಿ ಬತ್ತಿನಂಚಿನ ಮಾತಾ ಬಿನ್ನೇರಿಗಳ ಮಸ್ತ್ thanks. ಅಪಗಂಡ ಬೇತೆ ವಿಶೇಷದ ಆಲಜ್ಜಿನ ಈವ್ನಿಂಗ್ ಅಂದ್ ಬತ್ತಂಡು ನನ್ನ ಪೂರ ಕ್ಲೀನಿಂಗ್ ಮಾತ ಆಯರಂಡು. ಅಪಗಂಡ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ನಮ್ಮ ಚಾನಲ್ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲೆ. ಅಂಚನೆ ಈ ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದಲೆ. ನೆಕ್ಸ್ಟ್ ಲಾಗ್ ತಿಗ್ಗ ಆತನಟ್ಟ. Take care, bye bye, see you.